ಮಂಗಳೂರಿನ ಸೇಂಟ್ ಅಲೋಷಿಯಸ್ ಪರಿಗಣಿತ ವಿಶ್ವವಿದ್ಯಾನಿಲಯದ ಭೌತಶಾಸ್ತ್ರ ವಿಭಾಗವು ಎಐಸಿಟಿಇ ಪ್ರಾಯೋಜಿತ ಆಯೋಜಿಸಿದ್ದ ಸ್ಮಾರ್ಟ್ ವೈದ್ಯಕೀಯ ಉಪಕರಣಗಳು ಮತ್ತು ತಂತ್ರಜ್ಞಾನಗಳ ಮೂಲಕ ಆರೋಗ್ಯ ರಕ್ಷಣೆ ಎಂಬ 2 ದಿನಗಳ ಕೊಂಕಣಿ ರಾಷ್ಟ್ರೀಯ ವಿಚಾರ ಸಂಕಿರಣದ ಉದ್ಘಾಟನೆಯನ್ನು ಎಲ್ಸಿಆರ್ಐ ಸಭಾಂಗಣದಲ್ಲಿ ನಡೆಸಲಾಯಿತು. ಮಂಗಳೂರಿನ ಶ್ರೀನಿವಾಸ ವೈದ್ಯಕೀಯ ಕಾಲೇಜಿನ ಪ್ರಾಧ್ಯಾಪಕ ಡಾಕ್ಟರ್ ಎಡ್ವರ್ಡ್ ನಜ್ರತ್ ಮುಖ್ಯ ಅತಿಥಿಯಾಗಿದ್ದರು. ಬಳಿಕ ಮಾತನಾಡಿದ ಅವರು ರೋಬೋಟಿಕ್ ಸರ್ಜರಿ, ಐಒಟಿ, ಟೆಲಿಮೆಡಿಸಿನ್ ನಂತಹ ವೈದ್ಯಕೀಯ ವಿಜ್ಞಾನ ಕ್ಷೇತ್ರದಲ್ಲಿನ ಇತ್ತೀಚಿನ ಬೆಳವಣಿಗೆಗಳು ಮತ್ತು ಮುಂಬರುವ ವರ್ಷಗಳ ವೈದ್ಯಕೀಯ ವಲಯದಲ್ಲಿ ಕೃತಕ ಬುದ್ಧಿಮತ್ತೆಯು ವೈದ್ಯರ ಪಾತ್ರವನ್ನು ಹೇಗೆ ನಿರ್ವಹಿಸಬಲ್ಲದು ಎಂಬುದರ ಕುರಿತು ವಿವರಿಸಿದರು. ಫಿಸಿಕಲ್ ಸೈನ್ಸ್ ಡಿಪಾರ್ಟ್ಮೆंटच्या सहकाराने आमच्या कोंगणी संस्थेच्या आदाराने कोंगणेंत हे वैजकी गजालींक लक्ती जाल्ले 2 दिसांचे कार्य कितें माडून हाडलां ती एक विशेष गजाल आनी सभा जाणांक ती अनुकरण करूंक जाय, फॉलो करूंक जाय आसली गजाल विशय. आतां मस्तुपडी एक गजाल जाता कितें म्हळ्यार आमी टेक्निकल विशय चलयतात. म्हज्या फाटल्यान सुमार जाण लोक आसात, तेका म्हजे स्टुडंट्स आसात. तो मस्तुपडी कितें जाता, टेक्निकल शब्द कितें आसात ते आमी आमच्या मायभाशेंत उलयतना ताका अर्थ जाल्ली उतरां मेळना आनी मेळटा जाल्यार थोडे फावटी ताचो वस्तू घुसपट दिशेन पुरो आसता आनी सबार फावटी उतरां आडकळ जावची सादे ते आसता आनी असल्या वखदां विज्ञान वैजकी असले विशय उलयतना आमी उतरां आपल्याच भाशेची जाय जे म्हणले तसले एक निष्ठूर मनोभाव सोडी जाय पडटा. ವಿಶ್ವವಿದ್ಯಾನಿಲಯದ ಪ್ರೋ ವೈಸ್ ಚಾನ್ಸಲರ್ ರೆವರೆಂಡ್ ಫಾದರ್ ಡಾಕ್ಟರ್ ಮೆಲ್ವಿನ್ ಡಿ ಕುನ್ನಾ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸಿ ಮಾತನಾಡಿ, ನಮ್ಮ ಪ್ರಾಚೀನ ಜ್ಞಾನವನ್ನು ಸಂರಕ್ಷಿಸಲು ನಾವು ಕೆಲಸ ಮಾಡಬೇಕು ಮತ್ತು ನಮ್ಮ ಮಾತೃಭಾಷೆಯಲ್ಲಿ ವೈಜ್ಞಾನಿಕ ಜ್ಞಾನವನ್ನು ಹರಡಲು ಇಂತಹ ವಿಚಾರ ಸಂಕಿರಣಗಳು ಉಪಯುಕ್ತವಾಗಿದೆ ಎಂದು ಹೇಳಿದರು. ಇಂತಹ ವಿಚಾರ ಸಂಕಿರಣವನ್ನು ಮೊದಲ ಬಾರಿಗೆ ಆಯೋಜಿಸಿದ್ದಕ್ಕಾಗಿ ಅವರು ಭೌತಶಾಸ್ತ್ರ ವಿಭಾಗವನ್ನು ಅಭಿನಂದಿಸಿದರು. It is a seminar organized, or the workshop is organized with the support of AICTE under the Vani initiative in Konkani. By holding this program in our own mother tongue, आमच्याच भाषेन हे करता आसतना आमचे ते आसली ती नॉलेज आनी वैज्ञानिकता हे चड जाय. आमच्या गांवांत पोरस्वामी आटीची अमावास्या आचरण केलें आनी आमच्या गांवांत आलो पालो आनी गांवची वखदां आमी यूज करता. ही वापरतना ताचे लागत आमकां समा भासीय जाय, त्या खातीर हे कोंकणींत आमी करते आसा. St. Aloysius institutions are guided by the Jesuit vision of forming men and women for others, have always worked with the tradition as well as innovation. तुमकां फादर मुल्लासाची दळस वळख आसा दिसता. पोर एडमंड ब्रॅकन आमकां सांगिल्लें हो मुल्लास सान लुईस कॉलेज कॅम्पसांत 4 कडेन आपलें ಕಾಲೇಜಿನ ರಿಜಿಸ್ಟ್ರಾರ್ ಡಾಕ್ಟರ್ ಆಲ್ವಿನ್ ಡೇಸಾ, ವಿಶ್ವವಿದ್ಯಾನಿಲಯದ ರಿಜಿಸ್ಟ್ರಾರ್ ಡಾಕ್ಟರ್ ರೊನಾಲ್ಡ್ ನಜ್ರತ್, ಎಲ್ಸಿಆರ್ಐ ಬ್ಲಾಕ್ನ ನಿರ್ದೇಶಕಿ ಡಾಕ್ಟರ್ ಆಶಾ ಅಬ್ರಾಹಂ, ಝೇವಿಯರ್ ಬ್ಲಾಕ್ನ ನಿರ್ದೇಶಕ ಡಾಕ್ಟರ್ ಈಶ್ವರ ಭಟ್, ಫಿಸಿಕಲ್ ಸೈನ್ಸ್ ಡೀನ್ ಡಾಕ್ಟರ್ ಅರುಣಾ ಕಲ್ಕೂರಾ, ವಿಭಾಗ ಮುಖ್ಯಸ್ಥ ಡಾಕ್ಟರ್ ನೀಲಕಂಠನ್ ವಿಕೆ, ಕಾರ್ಯಕ್ರಮದ ಸಂಯೋಜಕಿ ಡಾಕ್ಟರ್ ರೀಟಾ ಕ್ರಾಸ್ತಾ, ಸಹ ಸಂಯೋಜಕಿ ಫ್ಲೋರಾ ಕ್ಯಾಸ್ತಲಿನೋ ವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದರು. ರೋಷನ್ ಕ್ರಾಸ್ತಾ ಕಾರ್ಯಕ್ರಮ ನಿರ್ವಹಿಸಿದ್ರು. ಡಾಕ್ಟರ್ ರೀಟಾ ಕ್ರಾಸ್ತಾ ಸ್ವಾಗತಿಸಿ ಫ್ಲೋರಾ ಕ್ಯಾಸ್ತಲಿನೋ ವಂದಿಸಿದ್ರು. ಶರತ್ ಸಾಲ್ಯನ್, ವಿ4 ನ್ಯೂಸ್, ಮಂಗಳೂರು.